ಅಂಡ ಪತ್ತೇಡು ಪತ್ತಲ ತಿರುವು ನಿಂತಿನ ಮಹಾಮಲ್ಲ ಮಾಯಾಗಾರಿ ಅಣ್ಣಪ್ಪೆಯಾದಲ್ಲಿ ಎಂಟ್ಲೆಗೆ ಬಂಜೀರು ಜನನ ಬಿರಿಕಮರಳಕ್ಕಿನೆಂಚಿನ ಸಾಮಾನ್ಯ ಮಾನವರೆಂಟು ಅಂಡ ನೂರದಾಂಕಿನೆಂಚಿನ ವಜ್ರಕಾದ ಪತ್ರಿಯಾದಿಲ್ಲ ಅಣ್ಣಪ್ಪ ಎಂಟ್ಲೆಗೆ ಧರ್ಮದೃಷ್ಟಿಯಿಂದ ಅಂಡ ನಿಕ್ಲೆಗೆ ಮಾಯಾದೃಷ್ಟಿ ಅಂಚಾದು ಪುನಗ ಎಂಚಿನ ಸಂಸಾರುಡಾವಡು ಮಣ್ಣುಡಾವಡು
ಗುರು ಗಣೇಶನ ವಂದನೆ ಮಾಡಿಕೊಂಡು ಸಾವಿರ ಸೀಮೆದ ಒಡೆಯ ನೆಂಚಿನ ಕದ್ರಿ ಮಂಜುನಾಥ ದೇವರನ ದುಂಬುರಿಯೊಂದು ಈ ಮಣ್ಣದ ಉಳ್ಳಾಲ್ದಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಮನಸಾರೆ ನೆನವರಿಕೆ ಮಲ್ಕೊಂಡು ಗಿರಿಶಿ ಕರಡು ಮೆರೆಪು ನಂಚಿನ ಕಾಶಿಕಾಲ ಭೈರವೇಶ್ವರನ್ನ ಅಂಚನೆ ಒಡೆಯ ಮಂಜುನಾಥನ ಸನ್ನಿಧಾನಡುಕ್ಕು ನಂಚಿನ ಐವೇರು ಸತ್ಯವಾಯ ನೆಂಚಿನ ಮೂಡಾಯ್ದ ಮಲರಾಯ ಬಂಟಲ್ಲ ಮಠದ ಮರಳು ಜುಮಾದಿಲ್ಲ ಮೂಲಮೈ ಸಂದಾಯಲ್ಲ ವಿಶೇಷವಾದ ದೈವಪಿ ಚಂಡಿನ ತುಂಬುದಿದೊಂದು ಕೆಂಕಾಯುಡುಕ್ಕು ನಂಚಿನ ಜುಮಾದಿ ಬಂಟರೆಲ್ಲ ಕರೆಕ್ಟ್ ಕಾಪು ನಂಚಿನ ಬಕ್ಕುಲ್ನ ತುಂಬುದಿದೊಂದು ಬಡ್ಡಾಯಿಡ ಮೆರೆತು ನಂಚಿನ ಅರಸುಪು ಬಂದಾಯಲ್ಲ ಜುಮಾದಿ ಬಂಟೆರೇನು ಮಾತ್ರ ನೆನವರಿಕೆ ಮಲ್ಕೊಂಡು ಬಡಕಾಯಿಡ ಮೆರೆತು ನಂಚಿನ ಧರ್ಮಜಾರಂದಾಯಿ ಬಂಟೆ ಅಂಚನೆ ವಾರಾಹಿನ ದುಂಬುದಿಯೊಂದು ಸ್ವಾಮಿನ ನಡೆಟುಕ್ಕು ನಂಚಿನ ಅಣ್ಣಪ್ಪನ ದುಂಬುದಿಯೊಂದು ವಿಶೇಷವಾದ ಬಾರ್ಕೂರು ಮಂಗಳೂರು ಸೀಮೆದ ವಿಶೇಷವಾದ ನಂಚಿನ ಸ್ವಾಮಿ ಸತ್ಯಲೇನ ದುಂಬುದಿಯೊಂದು ಆ ಮಣ್ಣಿಡ್ದು ಈ ಮಣ್ಣಿಗೆ ಬತ್ತಿ ನಂಚಿನ ಸಾಲಿಯಾನ್ ವಂಶಸ್ಥರೆಲ್ಲ ಬೆರಿಬತ್ತೊಂದು ಏನಿದ ಕಾಲುಡು ರಾಣಿ ಕಾಲುಡು ಮೂವೇರು ಸತ್ಯಲು ಈ ಮಣ್ಣದ ಆ ಒಂಜಿ ಪಂಚವರ್ಣದ ಮಣ್ಣಿಗೆ ಬಲದ ಕಾಲದ ಒಂದು ಸ್ಪಂದೀಕರು ಪಂಚನಂಚಿನ ವಿಚಾರ ಮಾನವರಾಗಿ ನಂಚಿನ ಅಂಕಿಲೆಗೆ ಪನಿಯರ ಅಗೋಚರವಾಯಿ ನಂಚಿನ ವಿಚಾರ ಅಂತೂ ಹಿರಿಯರು ಪಾಡ್ದಿ ನಂಚಿನ ಮಾರ್ಗದರ್ಶನ ಪ್ರಕಾರವಾದ ಮೂವೇರು ಸತ್ಯಲು ಪಂಚವರ್ಣದ ಗಿಳಿಯಾದ ಪಾತೆರುನ ಗಿಳಿಯಾದ ಈ ಮಣ್ಣಡು ಮೆರೆಯೊಂದಿದೆ ಅಂಚಾದ ಪುನಗ ವಿಶೇಷವಾದ ಗಿರಿಜಮ್ಮನ ಸೇಸಮ್ಮನ ದುಂಬುದಿಯೊಂದು ಅಂಚನೆ ಆ ಸೇವಾಕರ್ತೆಯನ್ನ ಕರಿದು ಬೋತಿನಂಚಿನ ಹಿರಿಯರೇನ ದುಂಬುದಿಯೊಂದು ವಿಶೇಷವಾದ ಅಪ್ಪ ಕಲ್ಲುಟ್ಟಿಗಳ ಗುಳಿಗಲ್ನ ದುಂಬುದಿಯೊಂದು ನಮ್ಮ ಮಾತ ಸೇವೊಂದು ಕುಲುಕು ಬಂಗಾರಾಯಿ ನಂಚಿನ ವಿಶೇಷವಾದ ಮೂಡಾಯಿಕೋಟಿಡ್ದು ಮಂಜುನಾಥನ ಸನ್ನಿಧಾನದ ಬತ್ತಿನಂಚಿನ ಈ ಮಣ್ಣಿಗೆ ಆ ಕದ್ರಿಡ್ದು ಕರಾಣಿ ಕಾಲದ್ದು ಗವಕಾರ್ದು ಇಷ್ಟದೀತೆ ಬಂತಿನಂಚಿನ ಗೋತರೈದಂದಿನಂಚಿನ ದೈವ ಅಣ್ಣಪ್ಪ ಪಂಜುರುಳಿನ ಕಾರಮುದೆಲ್ದು ಪ್ರಾರ್ಥನೆಗಾದ ಸೇರಿದ ಮಗ ಪ್ರಾರ್ಥನೆದ ಉದ್ದೇಶದಾದ ಕೆಣ್ಣಂದಾಂಡ ಎಂಕಲ್ನ ಪೆದ್ದಂಡ ಅಪ್ಪೆ ಸಾಂಕಿನ ಸಮ್ಮಲೆ ಪಂಚನಂಚಿನ ಕುಲುಕು ಬಂಗಾರಾಯ ನೆಂಚಿನ ಮೂವೇರು ಸತ್ವಲೇನ ನಿಜರೂಪಗಳು ಉಂಡು ಮಲ್ತದು ಅಕ್ಲೇನ ಸಿರಿಸಿಂಗಾರುಡು ಬೆರಪಾದು ಅಕ್ಕಲ ಮುಖವಾಣಿಡ್ದು ಅಮೃತವಾಕ್ಯನ ಕೇನುಡು ಪಂಚನಂಚಿನ ಅಪ್ಪ ಭಯಕ್ಕೆ ಅಪ್ಪೆನ ಪೊರ್ಲು ಮಲ್ಕೊಡು ಇಜ್ಜಿ ಅಪ್ಪೆ ಸೂಟೆ ಪೊರ್ಲು ಆಂಡ ಜೋಕುಲೆಗೆ ಅಪ್ಪೆನ ಪೊರ್ಲು ಮಲ್ತರ ಅಧಿಕಾರ ಉಂಡು ತನ್ಮೂಲಕವಾದ ಎನ್ನಪ್ಪ ಇದು ಪೊರ್ಲು ಕಂಡದು ಗುಣಗಾನ ಮಲ್ಕುನಂಚಿನ ಸರ್ವಾಧಿಕಾರಲ ಜೋಕುಲೆಗೆ ಹಿಡಿದವರ ಈ ಮಣ್ಣದ ಮೂವೇರು ಸತ್ವಲ್ನ ಜೋಕುಲಾಯಿ ನೆಂಚಿನ ಸಾಲ್ಯಾನ್ ವಂಶಸ್ಥರು ಮಾತ್ರ ಒಟ್ಟು ಸೇರೊಂದು ಕೊದ್ವರಿಷ್ಟೇರೇನು ಗುತ್ತು ಬರಿಕೇನು ಅಂಚನೆ ಸಂಸಾರದ ಅದ್ವೇರು ಕೊದ್ದೇರೇನು ಮಾತ್ರ ದುಂಬುದಿಯೊಂದು ದಿಬ್ಬಣ್ಣುಡು ದತ್ತ ಬಲಕಮೈತು ಮಾತ ಭಗವತ್ ಭಕ್ತೇರೇನು ಮಾತ್ರ ದುಂಬುದಿಯೊಂದು ಸರಸ್ವತಿ ಅಪ್ಪೇನ ನೆನವಿಕೆ ಬಂತೊಂದು ವೈದ್ಯನಾಥಲ್ಲ ಉಳ್ಳಾಲ್ದಿಲ್ಲ ಅಂಚನೆ ವಿಶೇಷವಾದ ಆ ಧರ್ಮರಸೇನ ಸನ್ನಿಧಾನ ನಂಚಿನ ಮಾತ ಬಿನ್ನೇರೇನು ಮಾತ ನಿನ್ನ ಪುರುತ್ವರಲ್ಲಿ ಎತ್ತಿನಂಚಿನ ವಿಶೇಷವಾದಂಚಿನ ಸಂದರ್ಭಡು ಕಾಂಡದ ಬರ್ತುಗು ಸೂರ್ಯನಾರಾಯಣ ದೇವರು ಉದಿಪುನಂಚಿನ ಬರ್ತುಗು ಶುದ್ಧ ಮುದ್ರಿಕೆಯನ್ನು ಮಾತಾ ಮಲ್ತದು ಮೂಜಿಕಾಲಯದ ಗಣಪತಿ ಹೋಮಲ್ಲ ನವಕ ಕಲಶಾಭಿಷೇಕನ ಮಾತಾ ಮಲ್ತದು ಕೊಡಿಯೇರ್ದು ವಿಶೇಷವಾದ ಸರ್ವಾಲಂಕಾರ ಭೂಷಿತವಾದಂಚಿನ ಕೊಡಿಯಡಿಯನ್ನು ಸಿಂಗಾರ ಮಲ್ತದು ನೂರಾರು ಜನಕ್ಕೆ ಅನ್ನದಾನ ಪಟ್ಟಿಲ ಕಾಂಡ ಇರುವಾರುಡು ಚಂದ್ರನಾರಾಯಣ ದೇವರು ಉದಿಪುನಂಚಿನ ಪೊರ್ತುಡು ವಿಶೇಷವಾದ ಚಾಕಿರು ವಿಮಾನವೇರೇನು ಮಾತಾ ಲೆಕ್ಕದು ಪಡಿಯಾರಿಲ್ಲಪ್ಪಾದ ಎಣ್ಣೆ ಗುಳ್ಳಿಯನ್ನು ಕುರಿದು ವಿಶೇಷವಾದ ಮಾತಿರೆಲ್ಲ ದತ್ತಬಲಕ್ಕುದಿಯೊಂದು ಆ ಪಂಜುರುಳಿನ ಬಾಯಿಡ್ದು ಅಮೃತವಾಕ್ಯನ ಕೇಳೋಡು ಬಂತಿನ ಉದ್ದೇಶ ಬೆಂಕಲಿಗೆ ಪತ್ತೇಟು ಉಂಜಿಟಿಂದಾಂಡ ಬರುಂಬ ತೆರಿಯಂದು ಅಂಡ ಪತ್ತೇಟು ಪತ್ತಲ ತಿರುವು ನಿಂತಿನ ಮಹಾಮಲ್ಲ ಮಾಯಾಗಾರಿ ಅಣ್ಣಪ್ಪೆಯಾಗುಂಡು ಬೆಂಕಲಿಗೆ ಬಂಜೀರು ಜನನ ಬಿರಿಕಮರಣಕ್ಕಿನಂಚಿನ ಸಾಮಾನ್ಯ ಮಾನವರೆಂಟು ಅಂಡ ನೂಲದಾಂಕಿನಂಚಿನ ವಜ್ರಕಾದ ಪತ್ರಿಯಾದುಲ್ಲ ಅಣ್ಣಪ್ಪ ಬೆಂಕಲಿಗೆ ಧರ್ಮದೃಷ್ಟಿಯಿಂದ ಅಂಡ ನಿಕ್ಲಿಗೆ ಮಾಯಾದೃಷ್ಟಿ ಅಂಚಾದು ಪುನಗ ಎಂಚಿನ ಸಂಸಾರುಡಾವಡು ಮಣ್ಣುಡಾವಡು ಭಕ್ತರಡಾವಡು ಎಂಚಿನ ವಿಷದೋಷ ಇತ್ತನಾಂಡಲ ವಿಷದೋಷದ ಮಾತ್ರ ಕಷ್ಟುಕಾರಾದು ಆ ಮಹಾವಿಷ್ಣುನ ವಾಹನ ಮಾನೆಂಚಿನ ಗರುಡಬಾಯಿ ಕಾಲೋಡು ಪಂಚನೆಂಚಿನ ಭಯಕ್ಕೆ ಕಣ್ಣಿದ್ದಂದಿನಕಲಿಗೆ ದೃಷ್ಟಿದ್ದಂದಿನಕಲಿಗೆ ದೃಷ್ಟಿ ಗೊತ್ತಿನ ಅಪ್ಪಯ್ಯಪ್ಪೆ ಅಂಚಾದು ಪುನಗ ಅಂಚಿನ ಮಾತು ಸಂದರ್ಭಡು ಹಾಳಿನ ಅಳಪರೆ ಎಡ್ಡೆನು ಮೆರೆಪರೆ ಬೋಡಾದು ಬಾನಮಂಡಲುಡು ಲೆಕ್ಕುನಂಚಿನ ಸಂದರ್ಭ ಅಂಚಾದು ಪುನಗ ಎಂಚಿನ ವಿಷದೋಷ ಇತ್ತನಾಂಡಲ ಅಳಿದು ಅಮೃತತ್ವನ ಕೊರಡು ಬಂತಿನಂಚಿನ ಉದ್ದೇಶವಾದ ಬಾನಮಂಡಲುಡು ಮಾಯುಡು ತಿರುಕೊಂಡು ನಿಂತಿನಂಚಿನ ಅಣ್ಣಪ್ಪ ಪಂಜುರುಳಿ ಲೆಪ್ಪುನಂಚಿನ ಶುಭಗಳಿಗೆ ಕೋಣ್ಣಪ್ಪ ಪಂಜುರುಳಿ ಕೋಲಾಕಾಶದ ಮಾಯುಡು ತಿರುಕೊಂಡು ನಿಂತಿನಂದಾಂಡಲ ಆಕಾಶ ಬುಡ್ಲ ಭೂಮಿಡಾಲ
భూమి గుడ్ల మణిమంచ ఉడాల, మణిమంచ గుడ్ల సాన్నిధ్య ఉడాల, సాన్నిధ్య గుడ్ల పూపింగారు ఉడాల, పూపింగారు గుడ్ల అప్పపెట్టిన మానవ మిత్రులు
ಸುರುಟು ಬೇಟೆಗಳಿಗೆ ನಡೆದು ಎಂಕ್ಲಗೆ ಎಡ್ಡೆಪ್ಪುನು ಬಯಕಿನಂಚಿನ ಸಂಸಾರ ಮಳ್ಳ ಇತ್ತುನಂದ ಸಾಲ್ಯಾನ್ ಸಂಸಾರ ಅಂಚಾದು ಕುಲಗ ದಣಿಪಾವಡ ಭಯನು ಕೊರಡ ಅಭಯನು ಕೊರಲ ನಿನ್ನ ಕಟ್ಲೇನ್ ಪೊರ್ಲು ಮಾಡ್ತು
ಕ್ಷೇತ್ರ ನಮ್ಮ ರಾಜ್ಯೊಡೆ ರಾಜ್ಯಭಾರ ಮತ್ತೊಂದು ಬರ್ತನ ಚಿತ್ತನ ಎತ್ತರಗಿರಿಟ್ಟು ಕುಂದು ತೂಪಿನ ಚಿತ್ತನ ಕಾಂತಮಂಜನಾಥ ದೇವರೇನು ದುಮ್ಮುದಿ ಒಂದು ಅವೇ ಪ್ರಕಾರವಾದ ಕಾವಡು ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರೇನು ದುಮ್ಮುದಿ ಒಂದು ಅವೇ ಪ್ರಕಾರವಾದ ಸರಣಿ ಕಾತ್ತೊಂದು ಬರ್ಪಣ ಚಿತ್ತನ ರಾಜ್ಯೊಡೆ ರಾಜ್ಯಭಾರ ಮತ್ತೊಂದು ಬರ್ಪಿನ ಚಿತ್ತನ ಒರಿ ವೈದ್ಯನಾಥೇ ದೈವ ಜಿಮಾದಿ ಬಂಟೆರ್ನ ಕತ್ತಂತ ಬಾಮಗನ್ ಸರ್ಗ ಒಂದು ಅವೇ ಪ್ರಕಾರವಾದ ಭೂಮಿನ ತುಂಬೊಂದು ಬರ್ತನ ಚಿತ್ತನ ನಾಗಬ್ರಹ್ಮರ್ನ ಸಾರಥ್ಯನ ಬತ್ತೊಂದು ಸಾರ್ವಭಟ್ಟದ ಅಜ್ಜನ ದುಮ್ಮುದಿ ಒಂದು ಧಾನ್ಯನ ಕುಟುಂಬದ ಸನುಮತಿಯರು ಇಲಿತಾತ ದಿವಸರು ನಿನ್ನ ಭಕ್ತಿಪೂರ್ವಕವಾದ ನಂಬಿನ ಚಿತ್ತನ ಕುಲಕೋಟಿ ಕುಟುಂಬ ಮಲ್ಪನ ಚಿತ್ತನ ಪ್ರಾರ್ಥನೆ ಕಾಲಾದ ಕಟ್ಟುವತ್ತು ವರ್ಷಾದ ಮೆಚ್ಚಿಲತ್ತು ಇಲಿತಾತ ದಿವಸರು ಸಾಧನವನ್ನಿ ಹೊತ್ತು ಸಂದರ್ಭ ಪ್ರಕಾರವಾದ ಕುಟುಂಬಗೊಂಜಿ ಯೋಗ ನಿಕ್ಕೊಂಜಿ ಭಾಗ್ಯವತದ ಉಂಟು ಚಿತ್ತನ ವೇಲ್ಯಾಮೂರ್ತದಗಳಿಗೆ ಒಂಜಿ ಗುರ್ತು ಸಂದರ್ಭ ಪ್ರಕಾರವಾದ ಗೋಧೂಳಿ ಮುಟ್ಟುಡುವ ಅಪಿನ ಚಿತ್ತನ ಗಣಪತಿ ದೇವರಿಗೆ ಅಪಿನ ಚಿತ್ತನ ದೇವಿನ ಮಾತ ಸುತ್ತಮುತ್ತರಿಕೆಯನ್ನು ಮಲ್ಪ ಒಂದು ಗೋಳಪಾಲ ಬ್ರಹ್ಮತ್ವನವರಿ ಬಂತ ಒಂದು ಆವರ್ತಕ್ಕಂತನ ಚಿತ್ತನ ಕಾರ್ಯಾಭಾಗವನ್ನು ದೇವರ ಮಲ್ಪ ಒಂದು ಭಕ್ತರು ಇಳಿತಾತ ದಿವಸರು ಬಾಲ್ಯಪ್ರಾಯರು ಬತ್ತೊಂದು ಗಗ್ಗಾರದಚ್ಚಿದ ಬತ್ತೊಂದು ಗೋಡುಗೋಡ ಅಪಿನ ಚಿತ್ತನ ತೀರ್ಮಾನ ಪ್ರಕಾರವಾದ ಪುರಂದ ಭತ್ತನ ಚಿತ್ತನ ಮಾಯೈ ಅವೇ ಪ್ರಕಾರವಾದ ಪ್ರತಿಮಾನಚ್ಚಿದ ಸತ್ತದ ಗೋಡೊಂದಾಂಡಲ ನಡು ಯವ್ವನ ರೂಪಡು ಬತದಂತುನ್ನ ಚಿತ್ತನ ಹೊತ್ತು ಭಕ್ತಿ ಮನ್ಪುಣ ಚಿತ್ತನ ಇಂಕುಲು ಗೋಲುಡು ಕೊಟ್ಟಿದ್ದೀನಿ ಶಕ್ತಿ ಮನ್ಪುಣ ಚಿತ್ತನ ಮಾಯ ಈ ಉಂಡಾವೊಂದು ಭಕ್ತನ ಚಿತ್ತನವನ್ನಿ ಹೊತ್ತು ಸ್ವಾಮಿವರಾಮೂರ್ತಿ ಬಂದಿರಲೇ ವಾಯುಮಂಡಾಲಡು ಸಂಚಾರ ಮಲ್ಪುಣ ಚಿತ್ತನ ಮಾಯ ಈ ವಾಯುಮಂಡಾಲ ಸಂಚಾರ ಮಲ್ಪುಣ ಚಿತ್ತನ ಮಾಯ ವಾಯುಮಂಡಾಲ ಬುಡ್ಲ ನಿನ್ನ ಗರ್ಭಗುಡಿಟಾವಲ್ಲ ಗರ್ಭಗುಡಿನ ಬುಡ್ಲ ಹತ್ತೆರ್ನ ಮದಿಪುಡಾವಲ್ಲ ಆಕಾಶ ಬುಡ್ಲ ಭೂಮಿಡಾವಲ್ಲ ಭೂಮಿ ಬುಡ್ಲ ಮನೆ ಮಂಚಾವಡು ಆ ಒಂದು ನನದುಂಬಗ ಬರ್ತಕ್ಕಂಥ ಚಿತ್ತನ ಕಾರ್ಯವಾಗಲು